ಈ ಸ್ಲಿಂಗ್ ಬ್ಯಾಗ್ ಪರ್ಚೇಸ್ ಮಾಡಿದೆ. ಗುಚ್ಚಿ ಗುಚ್ಚಿ ಅತ್ತು ಜಸ್ಟ್ ಪರ್ಸ್ ಖಾಲಿ ಅಮ್ಮಗೆ ಕೊಡೋದು ಪರ್ಚೇಸ್ ಮಾಡಿದೀನಿ. ಎಡ್ಡು ಕ್ವಾಲಿಟಿ ಎಡ್. ನೆಕ್ಸ್ಟ್ ಒಂದು ನಿಕಲ ಟ್ರಾವೆಲ್ ಮನ್ಪನಾಗ ನಿನ್ನ ವೆರಿ ಯೂಸ್ಫುಲ್ ಆಪುಂಡ. ವೆರಿ ಗುಡ್, ವೆರಿ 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 ಗುಡ್. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಅನ್ಕೊಂಡೊಂಜಿ ಹಾಲ್ ವೀಡಿಯೋ ಮಲ್ತೊಂದುಲ್ಲ, ಬ್ಯಾಗ್ ಹಾಲ್ ವೀಡಿಯೋ ಮಲ್ಪೊಂದುಲ್ಲ. ಆ್ಯಕ್ಚುಲಿ ಇಂದು ವಿಡಿಯೋ ಯಾನು ಮುರಾನೆ ಮಲ್ಪೊಂದು ಎಂದಿತ್ತ, ಬಟ್ ಒಂಜಿ ಬ್ಯಾಗ್ ಎಂಕ್ ಇತ್ತೆ ಬರ್ತೀನಿ ಅಂಚ ಯಾನು ಇಡೀ ವಿಡಿಯೋ ಮಲ್ತೊಂದುಲ್ಲ. ಆ್ಯಂಡ್ ಈ ಹಾಲ್ ವಿಡಿಯೋ ಎನ್ನ ಚಾನಲ್ದ ಲಾಸ್ಟ್ ಹಾಲ್ ವೀಡಿಯೋಸ್ ಆದುಕೊಂಡು ಬೊಕ ನನ್ನ ಚಾನಲ್ನ ಹಾಲ್ ರಿಲೇಟೆಡ್ ವೀಡಿಯೋಸ್ ಏನು ಪಾಡಿಜಿ ನಾನು ಬೇತೆ ಕಂಟೆಂಟ್ ವೀಡಿಯೋಸ್ ಪಾಡರ ಟ್ರೈ ಮಲ್ತೊಂದುಲ್ಲ ಇತ್ತು. ಸೊ ಈ ಒಂದು ಹಾಲ್ ವೀಡಿಯೋ ಮಲ್ತ ಮುಗಿಪುಗ ಅಂದ್ರೆ ಇನಿ ಸುಮಾರು ಬ್ಯಾಗ್ ಉಂಡು, ಅರೌಂಡ್ 8-9 ಬ್ಯಾಗ್ಸ್ ಇನಿ ಪರ್ಚೇಸ್ ಮಲ್ದೆ. ಏನು ನಿಕ್ಲೆಗ್ ತೋಜಾಗ ನಿಕ್ಲೆಗ್ ಇಷ್ಟ ನಿಕ್ಲೈನ್ ಪರ್ಚೇಸ್ ಮಲ್ಪಲೆ ನಿಲ್ ನೆಂಚ ಪರ್ಚೇಸ್ ಮಲ್ಪಲೆ ಪಂಡ ದ ಡಿಸ್ಕ್ರಿಪ್ಷನ್ ಪೂರ ಲಿಂಕ್ ಪಾಡ್ದಪ್ಪ ನಿಕ್ಲೆಗ್ ಕ್ಲಿಕ್ ಮಾಡ್ತದೆ ಪರ್ಚೇಸ್ ಮಲ್ಪಲೆ. ಸೊ ಫಸ್ಟ್ ನಮ್ಮ ಈ ವಿಡಿಯೋ ನಮ್ಮ ಸ್ಲಿಂಗ್ ಬ್ಯಾಗ್ ಅಂತ ಸ್ಟಾರ್ಟ್ ಮಾಡ್ಬೋದ. ಫಸ್ಟ್ ನಾನು ಸ್ಲಿಂಗ್ ಬ್ಯಾಗ್ ಪರ್ಚೇಸ್ ಮಾಡಿದೆ ಪಂಡ ಈ ಸ್ಲಿಂಗ್ ಬ್ಯಾಗ್ ಪರ್ಚೇಸ್ ಮಾಡಿದೆ. ಒಂದು ಒಂಥರ ಲೈಟ್ ಪಿಂಕ್ ಪೀಚ್ ಕಲರ್ಡ್ ಉಂಟೊಂದು ಅಂಚೆನೆತ್ತ ಇದ್ರೊಡೆ ಇಂಚ ಸೂಪ್ ಬಾಯಿನ ಒಂಜಿ ಪರ್ಲ್ ಬೊಕ್ಕ ಚೈನ್ ಡೀಟೇಲಿಂಗ್ಸ್ ಕೊಡ್ತೇವೆ. ಬೊಕ್ಕ ಜಿಪ್ಪು ಹೆಂಗ್ ಗೊತ್ತುಜ್ಜಿ ನೆಕ್ಕಲ್ ಬ್ಯಾಗರ್ದು ಮಲ್ಲ ಜಿಪ್ ದೀತೇರು ಬ್ಯಾಗ್ ದೀತೇರು ನಿಂಗೆ ಗೊತ್ತುಜ್ಜಿ. ತಂದು ಹೆಂಗೆ ರಿಸೀವ್ ಆದ ಡಿಫೆಕ್ಟಿವ್ ಪ್ರಾಡಕ್ಟ್ ಆದಿತ್ತು ಪಡನೆ ತಂದು ಜಿಪ್ ಅಂದ್ರೆ ಬೇತೆ ಬೇತೆ ಒಂಚೆ ನಂದು ಅವನ್ನೇಲೊಂದು ಇತ್ತು. ಓಕೆ, ನಾನು ಅಡಿಗೆ ಫಿಕ್ಸ್ ಮಾಡಿದೆ ಮಲ್ಲೇಜಿದು ಮಂಚೆ ಮುಲ್ತುನೆ ಒಂಥರ ಶೋಕುಂಡು ಒಂಜೇ ಕಂಪಾರ್ಟ್ಮೆಂಟ್ ಉಪ್ಪನಿ ಸ್ಪೇಷಿಯಸ್ ಆಗುಂಡು ದಾಲ ಮಲ್ಲ ಅಂದತ್ತು. ಸೊ 200 ರೂಪಾಯಿಗೆ 218 ಕೊಡ್ತೇನೆ. ಈಗ 218 ರೂಪೀಸ್ ಕೊಡ್ತಾ 218 ರೂಪೀಸಿಗೆ ಓಕೆ. ಮತ್ತು ಸ್ಲಿಂಗ್ ತುಲೆ ಈತ್ ಮಲ್ಲೊಂದು ನಿಕ್ಕಲ್ ಶೋಲ್ಡರ್ ಬ್ಯಾಗ್ ಲೆಕ್ಕೆಲ್ಲ ಪಾಡೋಲಿ ಅಥವಾ ಸ್ಲಿಂಗ್ ಬ್ಯಾಗ್ ಲೆಕ್ಕೆಲ್ಲ ಪಾಡೋಲಿ ನೀನು ಅಂದರೆ ಫಸ್ಟ್ ಬ್ಯಾಗ್ ಇದು ನಮ್ಮ ಇದಕ್ಕೆ ಯಾನು 9 out of 10 9 ಹತ್ತಿನಕ್ಕೆ 8 out of 10 ಕೊಡ್ಪೆ. 8 ದಾಯ್ಪಣ ನಿಕ್ಕಲ್ಲೇನು ಈ ಪೋಲ್ದೇನು ಫೋರ್ಡ್ಸ್ ಪಾಡ್ದು ಒಯ್ತಾರಲ್ಲ ಇದು ಕಟ್ ಹಾಕೊಂಡು ಎಫರ್ಟ್ ಪಾಡ್ದು ಅದನ್ನು ನಿಕ್ಕಲ್ ಎಫರ್ಟ್ ಪಾಡ್ದು ಇಂಚ ಒಯ್ತಾರ ನಾನು ಇದು ಕಟ್ ಹಾಕೊಂಡು ಐಕೆ ಅನ್ನಕ್ಕೆ 8 out of 10 ಕೊಡ್ಪೆ. ಇದು ಫಸ್ಟ್ ಬ್ಯಾಗ್ ಓಕೆ. ಆ್ಯಂಡ್ ಸೆಕೆಂಡ್ ಬ್ಯಾಗ್ ನಮ್ಮ ಒಪ್ಪನ ಸ್ಲಿಂಗ್ ಬ್ಯಾಗ್ ಒಂದು ಗುಚ್ಚಿ ಇದು ಗುಚ್ಚಿ ಅತ್ತು. ನಾನು ತೂನ ಮುಲ್ಪ ಗುಚ್ಚಿದ ಸಿಂಬಲ್ ಇತ್ತೇನೆ, ಬಟ್ ಮುಲ್ಪ ಗುಚ್ಚಿದ ಸಿಂಬಲ್ ಇಜ್ಜಿ ಕೇನ್ ಬರುತ್ತೇನೆ. ಬಟ್ ನಾನು ಹಿಂಗೆ ಗುಚ್ಚಿ ಬರೋದೇನಿತ್ತು ಬಟ್ ಬೈಜ್ ರಿಟರ್ನ್ ಮಾಡಿಜಿ ಎಂತಂದು ಒರಿಜಿನಲ್ ಆಗ್ತದ ಫಸ್ಟ್ ಕಾಪಿಲ್ ಆಗ್ತಂದು ಬೊಕ್ಕದಾಯಿ ಬೊಕ್ಕಡೆಯಿಂದ ಬೊಕ್ಕ ನೆಟ್ ಏತ್ ಜಿಪ್ ಉಂಡು ಪಂಡ ಒಂಜಿ ರೆಡ್ ಅಂಚಿನ ಬ್ಯಾಕ್ ಸೈಡ್ ಒಂಜಿ ಉಂಡು ಮೂಜಿ ವೆರಿ ಗುಡ್ ಕ್ವಾಲಿಟಿ. ಆ್ಯಂಡ್ ಇದು ಎನ್ನ ಫೇವ್ರೆಟ್ ಬ್ಯಾಗ್ ಇದು ಬೊಕ್ಕ ಕೂಡ ಸ್ಟೋರ್ ಬ್ಯಾಗ್ ಉಂಡು ಅವ್ ರೆಡ್ ಎನ್ನ ಫೇವ್ರೆಟ್ ಬ್ಯಾಗ್ ಅಂಚ ನೆತ್ತ ಸ್ಲಿಂಗ್ ತೂವಲಿ ನಿಕ್ಕಲು ನೆತ್ತ ಸ್ಲಿಂಗ್ ನಿಕ್ಲೆಗ್ ಒರಿಜಿನಲ್ ಗುಚ್ಚಿದೆಲ್ಲ ಕನೆ ಉಂಡು ನೆತ್ತಂದ್ರೆ ವೆರಿ ಸ್ಮೂತ್ ಆದನು ಕ್ವಾಲಿಟಿ ಅಂತೂ ಸಕ್ಕತ್ ಆದನು. ನಿಕ್ಕೆನ 9 out of 10 ಕೊಡ್ಪದ ಇಪ್ಪಣ ಒಂದು ಸಿಂಬಲ್ ಒಂದು ರಾಂಗ್ ಬೈದೆ ಅಂದ್ರೆ ಬೊಕ್ಕ ಉಲ ಇದೆ ಒಂದು ಮೆಟೀರಿಯಲ್ ಅಂಚೆನೆ ಪರ ಪಂತರ ಮೆಟೀರಿಯಲ್ ಪಾಲಿಥಿನ್ ಮೆಟೀರಿಯಲ್ ಆಗ್ತದೆ. ಬಟ್ ಒಂದು ಚೂರು ಪ್ಲೇನ್ ಕಲರ್ ಕೊಡ್ತು ನನ್ನ ಶೋಪ್ ತೋಜಿನೊಂದು ಒಂದು ಒಂಥರ ಪೂಟ್ ಕೊಡ್ತೇವೆ ಅಂಚಾವು ಹಿಂಗೆ ಕಾತ್ ಇಷ್ಟ ಇದೆ. ಯಾಕೆ 9 out of 10 ಕೊಡ್ಪೆ. ಅದಕ್ಕೆ ನೇತು ಪ್ರೈಸ್ ಕೊಡ್ತೇವೆ ಪಂಡ 481 ಅರೌಂಡ್ 500 ಕೊಡ್ತೇನೆ. ಅಕಾರ್ಡಿಂಗ್ ಟು ದ ಪ್ರೈಸ್ ಇಟ್ಸ್ ಓಕೆ, ವೆರಿ ಗುಡ್. ಯು ಕ್ಯಾನ್ ಡೆಫಿನೆಟ್ಲಿ ಗೋ ಫಾರ್ ದಿಸ್. ಅಂಚೆನೆಂದು ಇಂಚೆ ನಿಕ್ಕು ದೀಪೆಟ್ಟಿಗೆ ಇಂಚೆ ಕಂಪ್ರೆಸರ್ ಚಟ್ಟೆ ಹಾಪುಜಿ ಅಂದೆ ಏಪಲ ಶೇಪ್ ರಿಟೈನ್ ಹಾಪುನಿತ್ತೆ ತುಲೆ ಬ್ಯಾಗ್ this bag. next the white color very next third bag is the white color very disappointment. 200 rupees ಗೆ ಚೂರಾನ್ ಒಂಜಿ ವರ್ತ್ ನಿಂತದ ನಾಳೆ ಡೆಫಿನೆಟ್ಲಿ ಶುಡ್ ಖುಷಿ ಆಯ್ತು. ಬಟ್ ಇದು ಜಸ್ಟ್ ಪರ್ಸ್ ಇದು ಖಾಲಿ ಪರ್ಸ್ ಉಂಡು ಒಂಜೇ ಜಿಪ್ ಉಪ್ಪು ನೆಟ್ ಜಿಪ್ದ ಕ್ವಾಲಿಟಿ ಅಡ್ಡು ಖಾಲಿ ಒಂಜೇ ಕಂಪಾರ್ಟ್ಮೆಂಟ್ ಸ್ಲಿಂಗ್ ಅಡ್ಜಸ್ಟೇಬಲ್ ಸ್ಟ್ರಿಂಗ್ ಎಲ್ಲ ಆಯ್ತು ಖಾಲಿ ಮುಂಚೆ ಕೊಡ್ತೇವೆ ಖಾಲಿ ಒಂದು ಹಿಂಗೆ ಅಲ್ಲಿ ಇಷ್ಟ ಆಯ್ತು. ನಾನು ರಿಟರ್ನ್ ಮಂತ್ ನಾನು ದೀಪದ ನಿಂಗೊಂದು ಬೊಚ್ಚಿದ್ದು ಅಂಚ ವೆರಿ ಡಿಸಪಾಯಿಂಟೆಡ್ ಅಂಚ ನೆತ್ತ ಲಿಂಕ್ ನಿಕ್ಲಿ ಡಿಸ್ಕ್ರಿಪ್ಷನ್ ಕೊಡ್ಪೆ ನಿಕ್ಲೆಗ್ ಇಂಚೆ ವೆರಿ ಸಿಂಪಲ್ ಬಾಯ್ ಕೊಡ್ತು ನಾನು ಇಂಚೆ ಕೊಡ್ತು ನಿಕ್ಕಲ್ ಪರ್ಚೇಸ್ ಮಲ್ಪೊಲಿ. ಬಟ್ ಯಾಂದು ನೆಕ್ಲೆಗ್ ರೆಕಮೆಂಡ್ ಮಲ್ಪೋಜಿ ನಿನ್ನ 0 out of 10 0. ನೆಕ್ಸ್ಟ್ ಒಂದು ಬ್ಯಾಗ್ ಒಂದು ಸ್ಲಿಂಗ್ ಬ್ಯಾಗ್ ಅತ್ತು ನಿಂಚೆ ಶೋಲ್ಡರ್ ಬ್ಯಾಗ್ ಲಕ ಇದು ಏನು ಅಮ್ಮಗೆ ಕೊಡೋದು ಪರ್ಚೇಸ್ ಮಾಡಿದೀನಿ. ಎಡ್ಡು ಕ್ವಾಲಿಟಿ ಎಡ್ಡು ಬೊಕ್ಕ ನೆಟ್ಟು ಒಂಜೇ ಜಿಪ್ ಉಪ್ಪು ನಿಕ್ಲೆಗ್ ನೆತ್ತ ಜಿಪ್ ಎತ್ಕೊಂಡು ಮುಲ್ತೂದು ಬೊಕ್ಕ ಫುಲ್ ಜಿಪ್ ನೆತ್ತ ಒಂದು ಎಲ್ಲಿಯ ಕಂಪಾರ್ಟ್ಮೆಂಟ್ ಹಾಕೊಂಡು ಬೊಕ್ಕ ಮುಲ್ಪ ಫ್ರಂಟ್ ಡೋಲ ಜಿಪ್ ಇಜ್ಜಿ ಮೂಲು ಅಕ್ಕಲ್ಲ ಒಂದು ಕೊಡ್ತೇವೆ ಇಂಚಿನ CYW ಒಂದು ಬರೀತೀರ ಕ್ವಾಲಿಟಿ ಎಡ್ಡು ಒಂದು ಲೆದರ್ ಮೆಟೀರಿಯಲ್ ಅಂಚೆ ಒಂದು ಕಾಟನ್ ಮೆಟೀರಿಯಲ್ ವೆರಿ ಗುಡ್. ಅಂತ ತಿರ್ತು ನಿಕ್ಲೆಗ್
ಒಂಥರ ರಫ್ ಮೆಟೀರಿಯಲ್ ಕೊಡ್ತಾರೆ ಅಪ್ಪ ಇಂಚ ದೀನಾಂಡ ಒಂದು ಇಂಚ ಸ್ಟೇಬಲ್ ಅದು ಉಂಟುಂಡು ಅದಕ್ಕೆ ಪ್ರೈಸ್ ಎತ್ತು ಪಂಡ 300 ಅರೌಂಡ್ ಆ್ಯಂಡ್ ಇಂದത്തെ ಕ್ವಾಲಿಟಿ ಎಡ್ಡೆಂಡು ಬ್ರೌನ್ ಬೊಕ್ಕ ನೂಲ್ ಪನಿಕ್ಲೆಗು ವೈಟ್ ಒಲಿವ್ ಗ್ರೀನ್ ಡಾರ್ಕ್ ಬ್ಲೂ ಕಲರ್ ಮಿಕ್ಸ್ ಟ್ರಯಾಂಗಲ್ ಉಂಡು ಇದು ಬ್ರೌನ್ ಕಲರ್ ಇಂಚ ಹ್ಯಾಂಡ್ ಇಟ್ಸ್ ಗುಡ್ ನೆಕ್ಕೆನ್ 8.5 ಔಟ್ ಆಫ್ 10 ಕೊಡ್ತಾರೆ ದಾಯಕ್ ಪಂಡ ಪಿಕ್ಚರ್ಡ್ ತೂನಗನೆತ್ತ ಸೈಜ್ ಚೂರು ಮಲ್ಲ ಇತ್ತೇನೆ ಬಟ್ ರಿಸೀವ್ ಆನಾಗ ಇಂಚೊಂಡು ಬೊಕ್ಕ ಒಂಜೇ ಜಿಪ್ ಉಪ್ಪುನಿ ಅಂಚ ನೆಕ್ಕೆನ್ 8.5 ಕೊಡ್ತಾರೆ ಕ್ವಾಲಿಟಿలో ಒಂಚೂರು ಓಕೆ ಮತ್ತು ಸೂಪರ್ ಬಂತು ಓಕೆ ಅಕಾರ್ಡಿಂಗ್ ಟು ದ ಪ್ರೈಸ್ ಇಟ್ಸ್ ಓಕೆ ಚಲ್ತಾ ಹೇ ನೆಕ್ಸ್ಟ್ ನಾವು ಪರ್ಚೇಸ್ ಮಾಡಿದೆ ಪಂಡ ಬ್ಯಾಕ್ ಪ್ಯಾಕ್ ಪರ್ಚೇಸ್ ಮಾಡಿದೆ ಇದು ಅಂತೂ ಹಿಂಗೆ ಮಸ್ತ್ ಬೇಜಾರಂಡ ಆ್ಯಕ್ಚುಲಿ ಸೇಮ್ ಬ್ಯಾಕ್ ಪ್ಯಾಕ್ ನೆಕ್ಲಿಗೂ 280 ರುಪೀಸ್ಗಳ ಉಂಡು ಅಂಚೆ ಬೇತೆ ಒಂದು ಬೇತೆ ಪ್ರೈಸ್ ಉಂಡು 300 ಬಟ್ ಏನಕ್ಕೆ 480 500 ಸಮಥಿಂಗ್ ಕೊಡ್ತೆ ಏನು ಜಾಸ್ತಿ ಪರ್ಚೇಸ್ ಮಾಡಿದ್ದ ಪಂಡ ಇಂಚ ಕ್ವಾಲಿಟಿ ಬರ್ಪುನೊಂದು ತೂಯರ ಬಟ್ ಐ ಥಿಂಕ್ 200 300 500 ಕೂಡ ಸೇಮ್ ದುವೇ ಬ್ಯಾಗ್ ಬರ್ಪುನಿ ಅದಕ್ಕೆ ಫ್ರಂಟ್ ದಾರ್ಲಿ ವೆರಿ ಸಿಂಪಲ್ ಅಂದು ಡಿಸೈನ್ ಇಜ್ಜಿನಲ್ಲಿ ಹೆಂಗೆ ಖುಷಿ ಆಯ್ತು ಕಾಲೇಜ್ ಪ್ಲೇನ್ ಇರ್ತುದುಂಡಲ್ಲ ಇದು ಅರ್ಧ ಡಿಸೈನ್ ಕೊಡ್ದು ಕಡೆ ಫೇಲ್ ಆಗ್ತದೆ ಅಂದರೆ ಇದು ಜಿಪ್ ಪಿರೋ ಬ್ಯಾಕ್ ಸೈಡ್ ಇಂಚ ಬ್ಯಾಕ್ ಸೈಡ್ ಜಿಪ್ ಇಂಚ ಪಣ್ಣ ಉಲಾಡೊಂದು ನಿಕ್ಲೆ ಕಂಪಾರ್ಟ್ಮೆಂಟ್ ತಿಕ್ಕೊಂಡು ಅಂಚೆನೆ 3 ಇಂಚ ರಡ್ಡು ಇಂಚ ತಿಕ್ಕೊಂಡು ಪೇಪರ್ 3 ಇಂಚ ರಡ್ಡು ಕಂಪಾರ್ಟ್ಮೆಂಟ್ ತಿಕ್ಕೊಂಡು ವೆರಿ ಸ್ಪೇಸ್ ಉಂಡು ಬಟ್ ಇಂದ ಕ್ವಾಲಿಟಿಯಿಂದ ಅತ್ತೆ ಬೊಕಂದು ನಿಕ್ಲೆಗೆ ನಿಕ್ಲೆ ಬ್ಯಾಕ್ ಪ್ಯಾಕ್ ಲಕಲ ಕ್ಯಾರಿ ಮಲ್ಪೊಲಿ ಲೈಕ್ ಇಂಚಲ ಕ್ಯಾರಿ ಮಲ್ಪೊಲಿ ಇಜಿಂಡ ನಿಕ್ಲೆನ ಟೋಟ್ ಲಕಲ ಇಂಚ ಕ್ಯಾರಿ ಮಲ್ಪೊಲಿ ಶೋಲ್ಡರ್ ಬ್ಯಾಗ್ ಲಕಲ ನೆನು ಕ್ಯಾರಿ ಮಲ್ಪೊಲಿ ಬೊಕ ಸೈಡ್ ಇಟ್ಲೆ ರಡ್ಡು ಒಂದು ಉಂಡು ಬಾಟಲ್ ದಿಯರ ಕಂಪಾರ್ಟ್ಮೆಂಟ್ ಕೊಡ್ತಾರೆ ಅಥವಾ ಸೈಡ್ ನಿಕ್ಲೆಗೆ ಹಂಚೊಂಡು ಅಲ್ಲಿಟ್ಟು ಬಾಟಲ್ ದಿಯರ ಅಪ್ಪ ಎಮರ್ಜೆನ್ಸಿಗೆ ಕ್ಯಾಶ್ ಮಾತ್ರ ಇತ್ತನಾಡ ನೆಂದಿ ಹೋಲಿ ಮೊಬೈಲ್ ಕ್ಯಾಶ್ ಬರುತ್ತೆ ನೆಂದಿ ಹೋಲಿ ಬೊಕ್ಕ ಮುಲ್ಪ ನಿಕ್ಲೆಗೆ ಒಂದು ಶೋಲ್ಡರ್ ಟೋಟ್ ಲಕ ಪಾರ್ಟ್ನ ಮುರ್ಚಿಂದಿತ್ತನಾಡ ನಿಕ್ಕಲೇನು ಮುಲ್ಪ ಪ್ರೆಸ್ ಮಾಡ್ತಾ ದೆಪ್ಪೋಲಿ ಮತ್ತು ಲಿಂಕ್ ಏನು ಡಿಸ್ಕ್ರಿಪ್ಷನ್ ಕೊಡೋದು ವೆಹಿಕಲ್ ಪರ್ಚೇಸ್ ನೆಟ್ಟು ಕಲರ್ ಆಪ್ಷನ್ ಉಂಡು ಬ್ಲ್ಯಾಕ್ ಗ್ರೇ ಒಂದು ಪಿಂಕ್ ಉಂಡು ಹೋಗ್ಬಿಡೋ ಪರ್ಚೇಸ್ ಮಾಡ್ಬೋದು ನೆಕ್ಸ್ಟ್ ಏನು ಒಂದು ಬ್ಯಾಗ್ ಆರ್ಡರ್ ಮಾಡಿದೆ ನೆಕ್ಸ್ಟ್ ಒಂದು ನಿಕಲ ಟ್ರಾವೆಲ್ ಮನ್ಪುನಾಗ ನಿನ್ನ ವೆರಿ ಯೂಸ್ಫುಲ್ ಆಪುಂಡು ಆ್ಯಂಡ್ ನಾವು ಲಾಸ್ಟ್ ಬ್ಯಾಗ್ ಆ್ಯಂಡ್ ಲಾಸ್ಟ್ ಬ್ಯಾಗ್ ಈ ಹಾಲ್ದ ಮೈ ಫೇವ್ರೆಟ್ ಬ್ಯಾಗ್ ಈ ತರಿಸಿ ವೈನ್ ಪಂಡದ ಒಂದುವೇ ಬ್ಯಾಗ್ ದಿಸ್ ಇಸ್ ದ ಟೋಟ್ ಬ್ಯಾಗ್ ವುಮೆನ್ ಬರ್ತೀನಿ ಟೋಟ್ ಬ್ಯಾಗ್ ಇಷ್ಟ ಆ್ಯಕ್ಚುಲಿ ಒಂಜಿ ಟೋಟ್ ಬ್ಯಾಗ್ ಉಂಡಲ್ಪ ಏನು ವೀಡಿಯೋಸ್ ಇಡ್ತುದು ಪರಿ ನವಿಂಗ್ ಮಸ್ತ್ ಇಷ್ಟ ಬಟ್ ಅಂಚಿನ ಹಿಂಗೆ ಟೋಟ್ ಬ್ಯಾಗ್ ಓವೇ ಆನ್ಲೈನ್ ಶಾಪಿಂಗ್ ತಿಕ್ಕಿಜಿ ಬಿಕಾಸ್ ಅಮೂಲ್ತ ಬ್ಯಾಗ್ ಆಗ್ತಾವು ಅಂಚ ನೆತ್ತ ಕ್ವಾಲಿಟಿ ಹೆಂಚು ಬಂದ ಸಕ್ಕದ ಓಕೆ ನೆಕ್ಕೆನ್ ರೇಟಿಂಗ್ಸ್ ಕೊಡ್ತೈತಾ ನೆಕ್ಕೆನ್ 7.5 ಔಟ್ ಆಫ್ 10 ಕೊಡ್ತದೆ ದೈಕ್ ಪಂಡ ನಿಂಗೆ ಮಸ್ತ್ ಡಿಸಪಾಯಿಂಟ್ ಮಂತದ್ದು ಆ್ಯಕ್ಚುಲಿ ನಾನು ನಿತ್ಯ ಪರ್ಚೇಸ್ ಮಾಡ್ತೀನಂತ ಲೈಕ್ ಒಂದು ವರ್ಷ ಬರ್ತೇನೆ ಪರ್ಚೇಸ್ ಮಾಡಿದೆ ಎಂಜೆ ಸತಿ ಯೂಸ್ ಮಾಡಿದ್ದೀನಿ ಒಂದು ಸತಿ 2 ಸತಿ ಮಾತ್ರ ಯೂಸ್ ಮಾಡಿದ್ದೀನಿ ದಟ್ ಏತ್ ಕಂಪಾರ್ಟ್ಮೆಂಟ್ ಉಂಟು ಸುಮಾರು ಕಂಪಾರ್ಟ್ಮೆಂಟ್ ಉಂಟು ಫಸ್ಟ್ ಮುಲ್ಪುಂಡು ಇಂಚ ಆ್ಯಂಡ್ ಸೆಕೆಂಡ್ ಸೈಡ್ ಇಂಚ ರಡ್ಡು ಉಂಡು ಮೂಲೊಂಜುಂಡು ఒక ಮುಲ್ಪ ಇಂಚ ಓಪನ್ ಮಾಡ್ತಾರೆ ಆ್ಯಂಡ್ ಉಲಾಯ್ ಒಂದು ಕಂಪಾರ್ಟ್ಮೆಂಟ್ ಉಂಡು ಕೂಡ ಮೂಲೊಂದು ಕಂಪಾರ್ಟ್ಮೆಂಟ್ ಉಂಡು ಕೂಡ ಮುಲ್ಪ ರಡ್ಡ್ ಕಂಪಾರ್ಟ್ಮೆಂಟ್ ಉಂಡು ಸೈಡ್ ರಡ್ಡ್ ಕಂಪಾರ್ಟ್ಮೆಂಟ್ ಉಂಡು ನಿಕಲ್ ಮೇಕಪ್ ಸ್ಕಿನ್ ಕೇರ್ ಅಂಚನ ಪೂರ ಪ್ರಾಡಕ್ಟ್ ನಿಕಲ್ ಟ್ರಾವೆಲ್ ಮಲ್ಪುನಾಡ ಕ್ಯಾರಿ ಮಲ್ಪುನ ನಿಕ್ಲ ಪ್ರಾಡಕ್ಟ್ ಸೇಫ್ ಆದೊಂದು ದೀಪುಂಡು ಆ್ಯಂಡ್ ಇಟ್ಸ್ ವೆರಿ ಗುಡ್ ಆ್ಯಕ್ಚುಲಿ ನಿಖಿಲ್ ಒಂದು ಇಂಚಿನ ಬ್ಯಾಗ್ ಪೂರಲ್ಲಿ ಇತ್ತನಾಡ ನಮ್ಗೆ ಯೂಸ್ಫುಲ್ ಆಪುಂಡು ದೂರಲ್ಲ ಮದುವೆ ಫಂಕ್ಷನ್ ನಮ್ಗೆ ಪೋಯಿರುತ್ತಂಡ ಅದು ದೂರನ ಟ್ರಿಪ್ ಅಂಚ ಪೂರ ವೆಕೇಶನ್ ಪೋಯಿರುತ್ತನಾಡ ನಮಗೆ ದಿ ಬ್ಯಾಗ್ ಮಸ್ತ್ ಯೂಸ್ ಆಪುಂಡು ಅದಕ್ಕೆ ಅರೌಂಡ್ 300 ಸಮಥಿಂಗ್ ಕೊಡ್ತಾ ಬೊಕ್ಕ ನೆಕ್ 10 ಔಟ್ ಆಫ್ 10 ಕೊಡ್ಪದ ಆಯ್ಕೊಂಡ ವೆರಿ ಯೂಸ್ಫುಲ್ ನಿಖಿಲ್ ದೂರ ಪೋಪುಂಡಲ್ಲ ದಾದ ಪ್ರಾಡಕ್ಟ್ ನೀನು ಕ್ಯಾರಿ ಮನ್ಪುಡು ಅಂತ ನೆಕ್ 10 ಔಟ್ ಆಫ್ 10 ನೆಕ್ ಯಾನು 1000 ರೇಟಿಂಗ್ ಕೊಡ್ತಾರೆ 1000 ಎಕ್ಸಲೆಂಟ್ ಅಂತ ರೇಟಿಂಗ್ ಪಾಡ್ದೆ ಯೂಶ್ವಲಿ ನಾನು ಈಕ್ಲ ರೇಟಿಂಗ್ಸ್ ಪಾಡಿಜೇನು ಬಟ್ ಲೈಕ್ ಎಕ್ಸಲೆಂಟ್ ಅಂತ ಪಾಡ್ದೆ ವೆರಿ ಗುಡ್ ವೆರಿ ಗುಡ್ ಅಂಚೆನೆ ನೆತ್ತ ಉಲಾಯ್ದ ಮೆಟೀರಿಯಲ್ ಯೂಶ್ವಲಿ ಟೋಟ್ ಬ್ಯಾಗ್ ಜಿಪ್ ಉಪ್ಪುಜಿ ಫಸ್ಟ್ ಆಫ್ ಆಲ್ ಆ್ಯಂಡ್ ಸೆಕೆಂಡ್ ಥಿಂಗ್ ಉಲಾಯ್ದಲ್ಲ ಕಂಪಾರ್ಟ್ಮೆಂಟ್ ಉಪ್ಪುಜಿ ಬಟ್ ನೆಟ್ ಜಿಪ್ಪುಲು ಉಂಡು ಅಂಚೆನೆ ಉಲಾಯ್ಡು ನಮಗೆ ಇಲ್ಲೇ ಕಂಪಾರ್ಟ್ಮೆಂಟ್ ಕೊಡ್ತೇವೆ ವೆರಿ ಯೂಸ್ಫುಲ್ ಫೋನ್ ಕ್ಯಾಶ್ ಪೂರ ಇತ್ತನಾಡ ಅಂದೆಟ್ಟು ದೀವೊಲಿಂದು ಅಂಚೆನೆ ಉಲಾಯ್ ಪೂರ ಬ್ಯಾಗಿದ ಉಲಾಯ್ದ ಕ್ವಾಲಿಟಿ ನಿಕ್ಲೆಗೆ ಪಂಡದ ಬ್ಯಾಗ್ ಪಿದರ್ ಚೋಕಿಟ್ ಉಲಾಯ್ದ ಒಂದು ಎಂಚ ಮಲ್ಪೇರು ಕಂಪಾರ್ಟ್ಮೆಂಟ್ ಉಪ್ಪುಳದ ಅವು ಒಂಥರ ಪಾಲಿಥಿನ್ ಮೆಟೀರಿಯಲ್ ಅದಿನ ಅಂಚನ ವೆರಿ ಲೋ ಕ್ವಾಲಿಟಿ ಮೆಟೀರಿಯಲ್ ಪಾಡ್ದೋಪೇರು ಬಟ್ ಇದು ಅಂಚತ್ತು ವೆರಿ ಸಾಫ್ಟ್ ಕಾಟನ್ ಮೆಟೀರಿಯಲ್ ವೆರಿ ಸಾಫ್ಟ್ ಉಂಡು ಅಂಚೆನೆ ವೈಟ್ ಕೊಡ್ತೇವೆ ಸೊ ಎಂಕ್ ಚೂರು ಕಷ್ಟ ವೈಟ್ ಚೂರು ಮೇಂಟೈನ್ ಉಂಟು ಬಟ್ ಮಲ್ಲೇಜ್ ಬ್ಯಾಗ್ ತೂಪೇರತ ಅಂಚ ಅಂಚ ಆ್ಯಂಡ್ ಮುಲ್ಪದಲ್ಲಿ ವುಮೆನ್ ಎಂದು ಬರೀತೇವೆ ವುಮೆನ್ May 23-24 ಬರೀತೇವೆ ಅಂಚೆನೆ ಮುಲ್ಪಲೆ
ಮುಂದಾದ ಬರೀತೀರಿ ಗೊತ್ತುಂಡೆ ಕಸ್ಟಮ್ ಕ್ಯಾನ್ವಸ್ ಟೋಟ್ ಬ್ಯಾಗ್ ಅಂತ ಬರೀತೀರಿ. ಕಸ್ಟಮ್ ಕ್ಯಾನ್ವಸ್ ಟೋಟ್ ಬ್ಯಾಗ್ ಮುಂತಕ್ಕಲ ಬ್ರ್ಯಾಂಡ್ ಪುದರ್ಲುಂಡು ಉಲೈಡ್ಲ ಉಂಡು ಮೇಡ್ ಇನ್ ಇಂಡಿಯಾ ಅಂತ ಪೂರ ಟ್ಯಾಗ್ ಮಾಡ್ದೇರು ಇದೆ. ಫಸ್ಟ್ ಟೈಮ್ ಈಗ ಮೀಶೋರ್ದು ಈತ್ ಎಡ್ಡೆ ಕ್ವಾಲಿಟಿದ ಬ್ಯಾಗ್ ರಿಸೀವ್ ಫಸ್ಟ್ ನತ್ತು ಬಟ್ ಪರ್ಫೆಕ್ಟ್ ಎಕ್ಸ್ಪೆಕ್ಟೇಷನ್ ಎಲ್ಲ ಜಾಸ್ತಿ ಬೈದಿನ ಪಣಂದು ಒಂಜೆ ಬ್ಯಾಗ್ ಅಂಚಿನ ಹ್ಯಾಂಡಲ್ ಅಂಚಿನ ಸಾಫ್ಟ್ ಅದು ಸ್ಟ್ರಾಂಗ್ ಆದುಂಡು ವೆರಿ ಗುಡ್ ಅಂಡ್ ನಮಗೆ ಕ್ಯೂಟ್ ಅದು ಕೊಡ್ತಿರೋದು ಇತ್ತ ಬರ್ತಿರೋದು ಈದಿಜಿ ಥ್ಯಾಂಕ್ ಯು ಬರೀತೀರಿ. ಸ್ಯಾಟಿಸ್ಫೈಡ್ ಆ್ಯಂಡ್ ಹ್ಯಾಪಿ ವಿತ್ ಯುವರ್ ಆರ್ಡರ್, ಲೀವ್ ಅಸ್ ಅ ರೇಟಿಂಗ್ ಎಕ್ಸಲೆಂಟ್ ಅಂತ ಅಂದೆ. ಈ ಬ್ಯಾಗಿಗೆ 500 ಐ ಮೀನ್ not 500 sorry not 500 400 ಕೊಡ್ತೀನಿ ಈ ಬ್ಯಾಗಿಗೆ ಅಕಾರ್ಡಿಂಗ್ ಟು ಪ್ರೈಸ್ ಎಕ್ಸಲೆಂಟ್. ನಿಕ್ಲಿಗೆ ಈ ತೆಟ್ಟು ಒಂಜೆ ಬ್ಯಾಗ್ ರೆಕಮೆಂಡ್ ಮಾಡ್ಕೊಂಡ ಈ ಬ್ಯಾಗ್ನ ರೆಕಮೆಂಡ್ ಮಾಡ್ಕೊಂಡು ದಯಪಂಡ ನಿಖಲ್ నేను ಪರ್ಚೇಸ್ ಮಾಡ್ತಾ ನಿಖಲ್ ಕೆಲವರಿಗೆ ಟೋಟ್ ಬ್ಯಾಗ್ ಇಷ್ಟ ಬಂದು ಪಂಡ ಒಂಥರ ಯಾರು ಎಂಕ್ ಪನ್ಪುನಕ್ಕೆ ಒಂಥರ ಜೋಲಿಗೆಲ್ಲ ತೋಜು ಪನ್ಪೇರು ಬಟ್ ಅப்புறம் ನಮ್ಮ ಕಂಫರ್ಟ್ ನಮಗೆ ಇಷ್ಟ ಇದ್ರೆ ನಮ್ಮ ಪಕ್ಕದಲ್ಲಿ ಕುಡೋರಿಗೆ ಪನ್ಪೇರು ಬಂದು ನಮ್ಮ ಪಕ್ಕದಲ್ಲಿ ನಿಂತ್ಕೊಂಡು ಅಂತದಾರೆ ಯಾನ್ ಡೆಫಿನೆಟ್ಲಿ ನಾನು 4 ಬ್ಯಾಗ್ ಇಂಚಿನ ಪರ್ಚೇಸ್ ಮಾಡ್ತೀನಿ. ಕಲರ್ ಬ್ಲ್ಯಾಕ್ ಉಂಡು ಆಲ್ರೆಡಿ ವೈಟ್ ಉಂಡು ಈ ಕಲರ್ ಅಂಡ್ ನಾನು ಬ್ಲ್ಯಾಕ್ ಮಲ್ಪಡು ಬೊಕ್ಕೊಂದು ಲ್ಯಾವೆಂಡರ್ ಮಲ್ಪಡು ಅಕ್ಕನ ಕಲೆಕ್ಷನ್ಸ್ ಡೇ ಉಂಡು ಅಂಚೆ ನಾನು ಈ ಬ್ಯಾಗಿನ ಪರ್ಚೇಸ್ ಮಲ್ಪಡು ನನ್ನ ರೆಡ್ ಬ್ಯಾಗ್ ಪರ್ಚೇಸ್ ಮಲ್ಪಡೊಂದಿಲ್ಲ ಅಂಚೆ ನಿಖಲ್ ಕಮೆಂಟ್ ಮಲ್ತು ಪಂದೆ ನಿಕ್ಲೆಗ್ ಈತ್ ಬ್ಯಾಗ್ ನಿಕ್ಲೆಗ್ ಓ ಬ್ಯಾಗ್ ಇಷ್ಟ ಅಂತ ನಿಖಿಲ್ 1 ಇಂಚಿನ ಬ್ಯಾಗ್ ಉಂಡ ನಿಂಗೆ ಕಮೆಂಟ್ ಮಲ್ತು ಪಂದೆ ಇಡೀ ವಿಡಿಯೋ ಎಂಡ್ ಮಲ್ಪೋಕತ್ತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ವಿಡಿಯೋಗೆ ಲೈಕ್ ಮಲ್ಪನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಆದಿದ್ದೆ ನಾನು ಬೇಕು ಸಬ್ಸ್ಕ್ರೈಬ್ ಮಂತು ಬಿಡ್ಲೆ ಬೊಕ್ಕ ವಿಡಿಯೋ ಇಷ್ಟ ವಿಡಿಯೋನ ಶೇರ್ ಮಲ್ಪಲೆ ಅಂಚೆ ಈ ಪ್ರಾಡಕ್ಟ್ ಪೂರ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊಡ್ತಪ್ಪ ನಿಕ್ಕಲೆ ಕೊಟ್ಟು ನಿಕ್ಕಲು ಶಾಪ್ ಮಲ್ಪಲೆ. Bye.